ಮಾತೆರೆಗ್ಲು ಸೊಲ್ಮೆಲು ಬಂದರೆ ನಮ್ಮ ಪವಿತ್ರ ಬಾಯಿನ ಈ ತುಳುವ ಮಣ್ಣು ಪಂಡ ಅವು ಕಲೆ ಕಾರ್ಣಿಕ ದಿಂಜಿದಿನಂಚಿತ್ತಿನ ಮಣ್ಣು ಮುಲ್ಪ ದೈವ ದೇವೇರು ನಡತಿ ನಡಕೆದ ಕಾರ ಮುಟ್ಟದ ಪಜ್ಜ ಗುರುತಲುಂಡು ಅಂಚನೆ ಒಂಜಿ ಪವಿತ್ರ ಬಾಯಿನ ತುಳುವ ಮಣ್ಣಿಡು ಅವೇತೋ ಜನ ಮಮಲ್ಲ ಸಾಧನೆ ಮಲ್ದಿನ ಕುಲು ಪುಟುದು ಬಲ್ಲದೇರು ಪವಾಡ ಕಾರ್ಣಿಕలను ಮೆರೆಪಾದೇರು ಕೆಲವೊಂಜಿ ದೈವಾಂಶ ಸಂಭೂತರ್ನ ಕುಲ್ಲ ಪುಟುದಿನಂಚಿತ್ತಿನ ಒಂಜಿ ಆತ ಕಥೆಕುಲು ನಮ್ಮ ಪವಿತ್ರ ಬಾಯಿನ ಈ ತುಳುವ ಮಣ್ಣುಂಡು ಇನಿ ಅಂಚಿತ್ತಿನ ಒಂಜಿ ತುಳುನಾಡು ಪುಟುದು ಬಲದಿನಂಚಿತ್ತಿನ ಮಲ್ಲ ಸಾಧನೆ ಮಲ್ದಿನಂಚಿತ್ತಿನ ಒರಿ ಪವಾಡ ಪುರುಷನ ದೈವಾಂಶ ಸಂಭೂತನ ಕತೆ ನಿಕಲದು ಮದಿಗಿಡಿದಿ ಒಂದಲ್ಲ ಬಲೆ ಎಲ್ಲ ಕತೆ ಜನ ಜಗದ್ಗುರುಕುಲು ಪನ್ನುಂಚಿತನ ವಿಚಾರವನ್ನು ಮಾತಿರಿಯೊಂದ ಹಿಂದೂ ಧರ್ಮ ಒಂಜಿ ಪೊರ್ತುಡು ಬೆತೆ ಬೆತೆ ಕಾರಣೋಡದಾತ್ರ ಅಳಿಯಾಂತರ ಆಪಿನಂಚಿತ್ತಿನ ಪೊರ್ತುಡು ಅಳಿಗುಳಿ ಆಪಿನಂಚಿತ್ತಿನ ಪೊರ್ತುಡು ಅಕುಲು ಆ ಧರ್ಮನು ದೆರ್ತ ಪತಿಯರ್ ಪನ್ನುಂಚಿತ್ತಿನ ಒಂದು ಜಾತ ಸಂಗತಿಯಲ್ಲೇನ ನಮ್ಮ ತಿರಿಯೊಂದ ಆ ಮೂಜಿ ಜನ ಜಗದ್ಗುರುಕುಲ್ನ ಕಲೆಡು ವಿಶೇಷವಾದ ಶಂಕರ ಭಗವತ್ಪಾದ ಆಚಾರ್ಯರು ಆರು ಅದ್ವೈತ ಸಿದ್ಧಾಂತನು ಜಗತ್ತಿಗೆ ಕೊರಿಯರು ಐದು ಬೊಕ್ಕ ಬತ್ತಿನಾರು ರಾಮಾನುಜಾಚಾರ್ಯರನ್ನ ವಿಶಿಷ್ಟಾದ್ವೈತ ಸಿದ್ಧಾಂತ ಐದು ಬೊಕ್ಕ ಬತ್ತಿನಾರು ಆಚಾರ್ಯ ಮಧ್ವಾಚಾರ್ಯರು ದ್ವೈತ ಸಿದ್ಧಾಂತನು ಜಗತ್ತಿಗೆ ತಿರಿಪಾಯರು ಐತ ಬೊಲ್ಪುನು ಜನಕ್ಲೆ ಕೊರಿಯರು ಆ ಸಿದ್ಧಾಂತಲು ಇಂಚಿನಲು ಪರ್ಯಾವು ಅಂಡ ಜಗತ್ತಿಗೆ ಜ್ಞಾನದ ಬೊಲ್ಪುನು ಕೊಡ್ತಿನಕುಲು ಧರ್ಮನು ಕುಡರ ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾದಿನಂಚಿತ್ತಿನ ಆ ಮೂಜಿ ಜನ ಜಗದ್ಗುರುಕುಲ್ನಕುಲು ಇನಿ ಅಂಚಿತ್ತಿನ ಮೂಜಿ ಜನ ಜಗದ್ಗುರುಕುಲ್ನ ಕಲೆಟ್ ಒಂಜಿ ಜಗದ್ಗುರು ಆಯ್ನ ಚಿತ್ತಿನ ಆಚಾರ್ಯ ಮಧ್ವರ್ನ ಒಂಜಾತ್ ಕಥೆಕ್ಲೇನು ಕಾರ್ಣಿಕದ ಸಂಗತಿಲೇನು ನಿಕಲದು ಬತಿ ಕಡಿದೆ ಒಂದಲ್ಲ ಬಲೆ ಎಲ್ಲ ಕತೆ ಮಧ್ವರೇನು ವಾಯುದೇವರನ ಮಗೆಯೆಂದು ಜನಕುಲ್ ನಮ್ಮೊಂದಿರು ಪ್ರಾಣದೇವರು ಅತ್ತಂದಣ್ಣ ನನ್ನ ದುಂಬುದ ಬ್ರಹ್ಮ ಪದವಿಗೆ ಏರಪ್ಪನಂಚಿತ್ತಿನ ಆಂಜನೇಯ ಸ್ವಾಮಿ ವಾಯುದೇವರನ ಒಂಜಿ ಮಗೆ ಅಂದಾಂಡ ಅತ್ತಂದಾಂಡ ಆರ್ನನೇ ಕುಡಂಜಿ ರೂಪಂದಾಂಡ ನನ್ನ ತ್ರೇತಾಯುಗುಡು ಬತ್ತಿನಂಚಿತ್ತಿನ 5 ಜನ ಪಾಂಡವರೆಡು ರಡ್ಡನೆ ಪಾಂಡವಾದುಪನಂಚಿತ್ತಿನ ಭೀಮಸೇನೆ ಆರ್ಲ ವಾಯುದೇವರನ ಅವತಾರ ತಂದಂಡ ವಾಯುದೇವರನ ಅಂಶಡು ಪುಟ್ಟಿದನಂಚಿತ್ತಿನ ಬಾಲ್ಯಪನಂಚಿತ್ತಿನ ನಂಬಳಿಗೆ 5 ಬೊಕ್ಕದ ಅವತಾರ ತಂದಂಡ ವಾಯುದೇವರನ ಅಂಶ ಅದು ಬತ್ತಿನಾರು ಮಧ್ವಾಚಾರ್ಯರು ಬಾರಿ ಪೆರ್ಮದ ಸಂಗತಿದಾದಂದ ಬಂಡ ಈ ಮೂಜಿ ಜನ ಜಗದ್ಗುರುಕಲ್ನ ಕಲೆಟ್ ಆಚಾರ್ಯ ಮಧ್ವೇರು ನಮ್ಮ ಪವಿತ್ರವಾಯಿನ ಈ ತುಳುವ ಮಣ್ಣಿಡು ಪುಟ್ಟದು ಬಲತಿನಾರು ಕಲೆಕಾರ್ಣಿಕನು ಮೆರೆಪಾಯಿನಕಲು ಬೇತೆ ಬೇತೆ ಪವಾಡಲೇನು ಮಲ್ತದು ವಿಶೇಷವಾದ ನೆಗತ್ತು ತೋಜಿನಾರು ಆಚಾರ್ಯ ಮಧ್ವೇರು ಇನಿತ್ತ ಉಡುಪಿ ಜಿಲ್ಲದ ಪಾಜಕ ಪನ್ಮಂಚಿತನ ಕ್ಷೇತ್ರಡು ಆರು ಪುಟ್ಟದು ಬಲತೆರು ಆರ್ನ ಬದುಕದ ನಡೆನ್ ತೋಣುಂದಾಂಡ ಒಂಜಾತ್ ನಂಬರೆ ಆವೊಂದಿನಂಚಿತ್ತಿನ ವಿಶೇಷವಾಯಿನ ಕಾರ್ಣಿಕದ ಪವಾಡದ ಕಥೆಕುಲುಂಡು ಅಂಚಂದು ಅವು ಖಾಲಿ ಕಥೆ ಅಂದತ್ತು ಇನಿಕ್ಲ ಆ ಕಥೆಗೆ ಇಂಬು ಕೊರ್ಪಿನಂಚಿತ್ತಿನ ಒಂಜಾತ್ ಸಂಗತಿಲು ಒಂಜಾತ್ ದೃಷ್ಟಾಂತಲು ಒಂಜಾತ್ ಕುರುಹುಲು ಇನಿಕ್ಲ ನಂಗೆ ಕಲ್ಪ ತೋರೆತಿಕೊಂಡು ಬಲೆ ಐತ ಬಗ್ಗೆ ತೆರಿಗ ಎಲ್ಲ ಪಾಜಕ ಕ್ಷೇತ್ರದ ಮಹಿಮೆ ಪಂಡ್ರೆ ಪೊಂಡ ಸುಮಾರುಂಡು ಸಾಕ್ಷಾತ್ ವಾಯುದೇವರೇ ಮುಲ್ಪ ಅವತಾರ ಮಲ್ತದ್ದು ಮುಲ್ಪ ಈ ಪಾಜಕ ಕ್ಷೇತ್ರ ಪುಟ್ಟದು ದ್ವೈತ ಸಿದ್ಧಾಂತ ಪಂಡಾಗ ವೈಷ್ಣವ ಮತನಿ ಮಾತ ಇಡೀ ನೆಕ್ ಲೋಕರ್ಮೆ ಅವೇನಿ ಪ್ರಚಾರ ಮಲ್ತೇರು ಆ ಪ್ರಚಾರ ಮಲ್ಪರಿಗೋಸ್ಕರನೇ ಈ ಪಾಜಕ ಕ್ಷೇತ್ರದ ಅವತಾರ ಗೆತ್ತ ಬತ್ತೇರು ಅಂಚಾದಿಪ್ಪನಗ ವಾಯುದೇವರು ಆರು ಹನುಮೆ ಭೀಮೆ ಬೊಕ್ಕ ಮಧ್ವಾಚಾರ್ಯರಾದ ಮುಲ್ಪ ಅವತಾರ ಗೆತ್ತ ಬತ್ತೇರು ಅಂಚಿನ ಒಂದು ಎಡ್ಡೆ ಕ್ಷೇತ್ರ ಒಂದು ಒಂದಿತ್ತ ಬಗ್ಗೆ ಇಡೀಗೆ ಬತ್ತಿದ್ದು ಕೆಲವು ಜನತ ಪಾಪ ಪರಿಹಾರ ಆತಿನ ಉಂಡು ಎತ್ತೋ ಜನಕ್ಕೆ ಮುಲ್ಪ ಮತ್ತು ಅಕ್ಷರಾಭ್ಯಾಸ ಮಲ್ಪೇರು ಅಲ್ಪಂಜಿ ಮಧ್ವಾಚಾರ್ಯರು ಸಾಕ್ಷಾತ್ ಅಕ್ಷರಾಭ್ಯಾಸ ಮಲ್ದೇರು ಆ ಸಿಲೆಟ್ ಇನಿಕ್ಲ ಐಟ ವಿದ್ಯಾರ್ಥಿಗಳಿಗೆ ಅಕ್ಷರಾಭ್ಯಾಸ ಮಲ್ತಿಲ್ಲ ಐಟ್ ಆಗಲಿಗೆ ಎಡ್ಡೆ ಒಂದು ಸಿಕ್ಕೊಂಡು
ಜ್ಞಾನ ಅಭಿವೃದ್ಧಿ ಆಪುಂಡು ಅಂಚನೆ ವಿದ್ಯಾಭ್ಯಾಸ ಲಾಯಕ ಆಪುಂಡು ಬಂದು ಎತ್ತೋ ಒಲ್ಪೊಲ್ಪದ್ದು ಮಾತ್ರ ಬರ್ತದೆ ಇಡೀಗೆ ಅಕ್ಷರಾಭ್ಯಾಸ ಮಾಡ್ತಾರೆ ಒಂದೇಕು ಸಿಲೆಕ್ ಬೊಕ್ಕ ಅಲ್ಪ ಇತ್ತಿನ ಕೆಲವು ಕ್ಷೇತ್ರದ ಮಹಿಮೆ ಅಲ್ಪ ಫಲ್ಕಟೆ ಕೊರ್ತಿನ ಒಂದು ಸ್ಥಳ ಉಂಡು ತೀರ್ಥ ಉಂಡು ಕೆಲವು ಸ್ಥಳ ಮಾತ್ರ ಉಂಡು ಅಲ್ಪ ಆಯ್ತ ಬಗ್ಗೆ ತುಂಬ ವಿವರಣೆ ಉಂಡು ಅಂಥದ್ದು ಪ್ರತಿ ಊರಿಲ ಅರ್ನ ಒಂಜಿ ಮಧ್ವಾಚಾರ್ಯರನ್ನ ಮಿತ್ತ ಅಭಿಮಾನಿಯಾಗ ಆಗಲ್ಲ ಒಂಜಿ ಭಕ್ತರಾದ ಇಡೀಗೆ ಬತ್ತದು ನಗಲ್ನ ಏನೋ ಒಂಜಿ ಕಷ್ಟ ಪರಿಹಾರ ಮಲ್ತಂದು ನಗಲು ಎತ್ತೋ ಒಂಜಿ ಉದಾಹರಣೆ ಉಂಡು ಮುಲ್ಪ ಅಂಚಾದ ಇಪ್ಪನಾಗ ನಿಗಲು ಮಾತು ಬರೋಡು ಪಂಪಿನ ಒಂಜಿ ಆಸೆ. ಮಧ್ವಾಚಾರ್ಯರು ದ್ವೈತ ಮತ ಸಿದ್ಧಾಂತನು ಜಗತ್ತಿಗೆ ಕೊರ್ನೆಂಚಿತ್ತಿನ ಮಧ್ವಾಚಾರ್ಯರನ್ನ ಮೂಲ ಪುದರ್ ವಾಸುದೇವ ಪಾಜಕ ಪನ್ನಂಚಿತ್ತಿನ ಆ ಕ್ಷೇತ್ರುಡು ಪುಟ್ಟಿನ ಆರು ಎಲ್ಯ ಬಾಲ್ಯ ಉಪ್ಪುನಗನೆ ಒಂಜಾತ್ ಪವಡಲೆಲ್ ಮಲ್ದಿನಾರು ಒಡೆಮುಟ್ಟ ಪಂಡ ಆರು ಪುಟ್ಟು ನಿರ್ದುಂಬೆ ಒಂಜಾತ್ ಸಂಗತಿಲು ನಡತದನು ಒಂಜಾತ್ ಕಾರ್ಣಿಕದ ಕಥೆಕುಲ್ಲ ನಡತನಿಗೆ ಇನಿ ಉಡುಪಿ ಕ್ಷೇತ್ರದ ಒಂಜಿ ಪುಗಾರ್ತದ ದೇವಲ್ಯ ಅನಂತೇಶ್ವರ ದೇವಸ್ಥಾನದ ಎದುರುಡುಪುನಂಚಿತ್ತಿನ ಆ ಒಂಜಿ ಸ್ತಂಭಗೂ ಒಂಜಿ ದಿನ ಒರಿ ಕೈಕಾರು ಸರಿಜೆಂದನೆ ಮಿತ್ತು ಪೋದು ಒಂಜಿ ಪಾತೆರ ಪನ್ಪೆಗೆ ಈ ಜಾಗಡು ಒಂಜಿ ವಿಶೇಷವೈನ ವ್ಯಕ್ತಿನ ಜನನ ಅವರಂಡು ಆ ಬಾಲೆರ್ದಾತ್ರ ಧರ್ಮ ಕುಡಲಾತ್ ಎತ್ತರಗೂ ಪೋಬರೆಂಡು ಪನ್ನಂಚಿತ್ತಿನ ಸಂಗತಿನಿ ತೆರಿಪವೆಗೆ ಆ ಪೊರ್ತುಡು ಮಧ್ವಾಚಾರ್ಯರನ್ನ ಅಪ್ಪೆ ಅಮ್ಮೆಲ ಅಲ್ಪನೆ ಇತ್ತೆರಿಗೆ ಐದು ಬೊಕ್ಕ ಕೆಲವೇ ಸಮಯದ ಬೊಕ್ಕ ಪಾಜಕ ಪನ್ನಂಚಿತ್ತಿನ ಕ್ಷೇತ್ರೋಡು ವೇದಾವತಿ ಬೊಕ್ಕ ಮಧ್ಯಗೇಹ ಬಟನ ಕಲ್ನ ಮಗೆ ಆದ ಮಧ್ವಾಚಾರ್ಯರು ಪುಟ್ಟುವೆರು ಅಂಚನೆ ಪುಟ್ಟು ನೆರೆದು ದುಂಬೆ ಕುಡಂಜಿ ವಿಶೇಷವೈನ ಸಂಗತಿ ನಡತ್ತನೆ ಮಧ್ವಾಚಾರ್ಯರನ್ನ ಅಪ್ಪೆ ಅಮ್ಮೆ ಪಂಡ ಪೂರ್ವಾಶ್ರಮದ ಅಪ್ಪೆ ಅಮ್ಮೆನಕುಲು ನಡತೊಂದು ಬರ್ಪಿನಂಚಿತ್ತಿನ ಪೊರ್ತುರು ಕತ್ತಲೆದ ಪೊರ್ತುರು ಕಾಡ ಸಾದಿಡು ಬರ್ಪಿನಂಚಿತ್ತಿನ ಪೊರ್ತುರು ಒಂಜಿ ಶಕ್ತಿ ಇವನು ದುಷ್ಟಶಕ್ತಿಯಿಂದ ಬನ್ನಲಿ ಆ ದುಷ್ಟಶಕ್ತಿ ಅಲ್ಪ ಏರೇ ಪೋಂಡಲ ಅಕಲಿನ ತಿಗುತ್ತದು ತಿನ್ನೊಂದಿತ್ತನಿಗೆ ಅಂಡ ಮೊಕಲಿನ ಕೈತಲ್ಲ ಬರ್ಪುಜಿಗೆ ಆಕಲ್ನ ಎದುರು ಬತ್ತು ಪನ್ಪುಣ್ಗೆ ನಿಕಲೆಲ್ನ ಯಾನು ತಿಗುತ್ತದು ನೆತ್ತೆರು ಪರ್ತವೆ ಅಂಡ ಈ ಅಪ್ಪನ ಬಂಜಿಡೊಂಜಿ ವಿಶೇಷವೈನ ಬಾಲೆ ಉಂಡು ಆ ಬಾಲೆ ಜಗತ್ತಿಗೆ ಬೊಲ್ಪು ಕೊರ್ಪಿನಂಚಿತ್ತಿನ ಬಾಲೆ ಅಂಚಾತ್ರ ನಿಕಲೆ ನಾನು ತಿನಂದೆ ಬುಡೊಂದುಲ್ಲೆ ಕೆರಂದೆ ಬುಡೊಂದುಲ್ಲೆ ಪನ್ಪಿನ ಪಾತ್ರ ಪನ್ಪೆಗೆ ಒಂದು ಮಧ್ವಾಚಾರ್ಯರು ಪುಟ್ಟು ನಿರ್ದುಂಬೆ ಜಗತ್ತಿಗೆ ತಿರಿನಂಚಿತ್ತಿನ ಒಂಜಾತ್ ಸಂಗತಿಲು ಬಂದಲೆ ಮಧ್ವಾಚಾರ್ಯರನ್ನ ಜನನ ಆಯ್ನೆರ್ದು ಬಕ್ಕ ದಾದ ಮಾತಾಪುಂಡು ಎಂಚಿನ ಮತ ಸಂಗತಿಲು ನಡ್ಪುಂಡು ವಾ ರೀತಿದ ಕಲಾಕಾರ್ಣಿಕುಲು ನಡಪುಂಡು ವಾ ರೀತಿದ ಪವರ್ಡಲ್ಲಿ ನಡಪುಂಡು ಒಂದಿನ ಪೂರ ತೆರಿಗ ಎಲ್ಲ ಆಗ್ತದೆ. ಮಧ್ವಾಚಾರ್ಯರು ಅವತಾರ ಮಲ್ಪರೆಗಳ ಒಂಜಿ ಇಟ್ಕೊಂಜಿ ಪೂರ್ವ ಒಂಜಿ ಒಂದುಂಡು ಕತೆ ಉಂಡು ಆ ಪಣ್ಣಗ ಸುರುಟು ಅಲ್ಪ ಅನಂತೇಶ್ವರ ಮಾತ್ರ ಇತ್ತಿಲ್ಲ ಅನಂತೇಶ್ವರದ ಉತ್ಸವ ಆಪಿನ ಹೊರತುಗು ಒಂಜಿ ಕೈಕಾರದಂತಿನ ಒಂಜಿ ಹೆಳವೆ ಪಂಡ್ಪೇರು ಹೆಳವೆ ಒಂಜಿ ಅಲ್ಪ ಇತ್ತಿನ ಎದುರದ ಒಂಜಿ ಸ್ತಂಭಗ್ ಮಿತ್ತಾದು ನಾನಾ ಬೊಕ್ಕಗ್ ಈ ಮುಲ್ಪ ಪೂರ ಹಾಳ ಒಂದಿತ್ತಿನ ಒಂದು ಸಜ್ಜನರ ಉದ್ಧಾರಗೋಸ್ಕರ ಒರಿ ಮುಲ್ಪ ಒಂಜಿ ಅವತಾರ ಮಲ್ಪರೆ ಉಲ್ಲೆ ಸದ್ಯೋಡು ಪಂದು ಅಲ್ಪ ಒಂಜಿ ಆಯ್ ಪಣ್ಪೆ ಅದಾಗ ಮುಲ್ಪ ಮಧ್ವಾಚಾರ್ಯರ ಅಮ್ಮೇರ್ನಗಲು ಮಧ್ಯಗೇಹ ಬಟ್ಟೆರು ಆರು ಆ ಉತ್ಸವಗೂ ಪೋದಿತ್ತೇರಲ್ಲ ಆ ಒಂದು ಹಗಲು ಇಂಚೆ ಬರ್ನಾಗ ಅಲ್ಪ ಒಂಜಿ ಅಶರೀರವಾಣಿದಲಕ ಪಣ್ಣಾಗ ಪ್ರೇರಣೆ ಆದ ಆ ಒಂಜಿ ಹೆಳವೆ ಪಣ್ಪೆ ಆ ಹೆಳವೆ ಪಂಡೆ ಪ್ರಕಾರ ಅವು ಅಲ್ಪ ಪುಟ್ಟದು ಬರ್ನಾಗ ಅಂಚೆನೆ ಇಪ್ಪನಾಗ ಬೊಕ್ಕೊಂದ್ಸರಿ ಹಗಲು ಉತ್ಸವಗೂ ಪೋದು ಬರ್ನಾಗ ಆರು ಮಧ್ವಾಚಾರ್ಯರು ಕರ್ಬೊಡಿಪ್ಪೇರು ಅದಾಗ ಕತ್ತಲಾನಾಗ ಅಲ್ಪ ಸಂದುಲಗೆ ಪಾಡಿದ ಅಲ್ಪ ಬರ್ನಾಗ ಒಂಜಿ ಪಿಶಾಚ ಇಂಚಿನ ಒಂಜಿ ಶಕ್ತಿ ಅದಾಗ ರಾತ್ರಿದ ಪೊರ್ತುಗು ಹಗಲಿನ ಮಾತ ನಿಗಲ ರಕ್ತ ಹೀರುವೆ ಪಂದು ಬರ್ನಾಗ ಬೊಕ್ಕ ಅಡೆಗೆ ಉಂತುಂಡವು
ದೇಗ ಪಂಡಗ ಇಡೀ ಲೋಕನಿ ಬೆಳಗುನ ಶಕ್ತಿ ಮೇರನ ಬಂಜಿಡುಂಡು ಅಂಚಾದ ಯಾ ನಿಗಲನಿ ನಿಗಲೆ ಅನ್ಯಾಯ ಮಲ್ಪಂದು ಅಂಚೆ ನಿಗಲೆ ಬುಡ್ಪೆ ಪಂಪಿನ ಒಂಜಿ ಪಾತ್ರ ಬರ್ಪುಂಡು ಅದಗನೆ ನಂಗೆ ಮಧ್ವಾಚಾರ್ಯರ್ನ ಅವತಾರ ಆಪುಂಡು ಅದಗನೆ ಎಣ್ಣಿದಿರು ಈತ ಮಲ್ಲ ಒಂಜಿ ಏರ ಒಂಜಿ ಅವತಾರ ಮಲ್ಪೇರು ಬಂದು ಅದಗನೆ ಅಗಲೆ ಮತ ನಿರ್ಣಯ ಆದಿಪ್ಪು. ಮಧ್ವಾಚಾರ್ಯರು ಎಲ್ಲಿಯ ಬಾಲೆ ಉಪ್ಪುನಗನೆ ಮಲಮಲ್ಲ ನಂಬರೆ ಆ ಒಂದಿನಂಚಿತ್ತಿನ ಒಂಜಾತ್ ಕಾರ್ಣಿಕೊಲನ್ನು ಮೆರಪಾದಿನಾರು ಪಾಜಕ ಕ್ಷೇತ್ರದ ಕೈತಳ್ಳೆ 4 ಕಿರೆಕುಲುಂಡು ಅವು 7 ಜನ ಚಿರಂಜೀವಿ ನಕಲೆಡು ಒರಿಯಾದುಪುನಂಚಿತ್ತಿನ ಪರಶುರಾಮ ದೇವರು ಸೃಷ್ಟಿ ಮಲ್ದಿನ ಕಿರೆ ಅಂದು ನಂಬೊಳಿಗೆ ಪರಶು ತೀರ್ಥ ಧನುಷ್ ತೀರ್ಥ ಗದ್ದ ತೀರ್ಥ ಅಂಚನೆ ಬಾಣ ತೀರ್ಥ ಪನ್ನುಂಚಿತ್ತಿನ 4 ಕಿರೆಟ್ಟು ಏರ್ಮತ ಮೀದು ಬರ್ಪೆರ ಅಕಲ್ನ ಪೂರ ಪಾಪ ಕರ್ಮೋಲ್ ಪೂರ ದೆಕದು ಪೋದು ಪುಣ್ಯದ ಪ್ರಾಪ್ತಿಯ ಪುಣ್ಯ ಪನ್ನುಂಚಿತ್ತಿನ ನಂಬಳಿಗೆ ಅಂಚಿತ್ತಿನ ಪವಿತ್ರವೈನ ಆ ಕಿರೆಟ್ಟು ಮೀನಿಂದಾಂಡ ವಿಶೇಷವಾಯಿನ ಶಕ್ತಿ ಅಕಲಿಗೆ ದಿಂಜುಡು ಪನ್ನುಂಚಿತ್ತಿನ ನಂಬಳಿಗೆಲ್ಲ ಉಂಡು ಅಂಚಿತ್ತಿನ ಆ 4 ಕಿರೆಟ್ಟು ಮಧ್ವಾಚಾರ್ಯರು ಮೀದು ಬರೊಂದಿತ್ತೆರಿಗೆ ಆ ಎಲ್ಲಿಯ ಬಾಲೆ ಒಪ್ಪುನಾಗನೆ ಆ ಕಿರಣ್ ಮಾತ ಮೀದು ಬರುವಂತಿನ ಅರ್ನ ಅಮ್ಮ ಗೊಜ್ಜಿ ಪೋಡಿಗೆ ಆತು ದೂರ ಹೋದು ಆ ಕಾಡ ಸೈದಿಡು ಹೋನಾಗ ದಾದಂಡಲ ತೊಂದರೆ ಅಂಡ ದಾದ ಮಲ್ಪನು ಬಂದು ಎತೆ ಬುಟ್ಟಿನ ಚಿತ್ತಿನ ಪೊಡ್ತುಡು ಅಕ್ಲೇಸು ಬುಟ್ಟಿನ ಚಿತ್ತಿನ ಪೊಡ್ತುಡು ಕಡೆ ಕಂಡಿಡು ವೇದಾವತಿ ಅಮ್ಮ ಬೇಜಾರು ಬುಡ್ಪಿನ ಚಿತ್ತಿನ ಪೊಡ್ತುಡು ಅಪ್ಪೆಗೆ ಒಂಜಿ ಪಾತೆರ ಕೊರ್ಪೆರಿಗೆ ಆವಮ್ಮ ನನ್ನ ಮಿತ್ಯಾನ ಅಡೆಪೋಪುಜಿ ಅಣ್ಣ ಮುಲ್ಪನೆ ಅಂಚಿತ್ತಿನೇ ಒಂಜಿ ಕಿರಣ್ಯ ನಿರ್ಮಾಣ ಮಲ್ಪೆಬನ್ನು ಚಿತ್ತಿನ ಪಾತೆರ ಕೊರ್ಪೆರಿಗೆ ಅಪ್ಪೆಗೆ ಕೊರಿ ಪಾತೆರದ ಲೆಕ್ಕನೆ ವಾಸುದೇವ ತೀರ್ಥವನ್ನು ಚಿತ್ತಿನ ಕಿರೇನು ಅಲ್ಪ ಪಾಜಕದ ಕ್ಷೇತ್ರೊಡೆ ನಿರ್ಮಾಣ ಮಲ್ತೇರು ಪರಶುರಾಮ ದೇವರು ಸೃಷ್ಟಿ ಮಲ್ದಿನ ಚಿತ್ರ ಉಂಡು ಮಲ್ದಿನ ಆ 4 ಕಿರೆಟ್ ಮೀನಿಂದಾಂಡ ಐತ ತೀರ್ಥಗು ಏತ್ ಒಂದು ಪುಣ್ಯ ಉಂಡ ಅಂಚಿತ್ತಿನೇ ಪುಣ್ಯ ಈ ಒಂಜಿ ಕಿರೆಟ್ ಬರ್ಪಿನ ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಶಕ್ತಿನ ಆ ಮಧ್ವಾಚಾರ್ಯರು ಆ ಕೆರೆತ ನೀರು ಕೊರ್ಪೆರಿಗೆ ಕುಡಂಜಿ ಸಂಗತಿ ದಾದ ಅಂದ ಪಂಡ ಅಪ್ಪೆ ಮಗಕ್ಕೆ ಪಂಡ ಮಧ್ವಾಚಾರ್ಯರಿಗೆ ಪೂರ್ವಾಶ್ರಮದ ಪುದರ ಪನ್ಪುಣಂದಾಂಡ ವಾಸುದೇವಗೆ ಉನರೆ ಬಲಸದು ಮಗನ ಲೆಪ್ಪುನಂಚಿತ್ತಿನ ಪೊರ್ತುಡು ಆ ಎಲ್ಲಿಯ ಆಣಾದಿತ್ತಿನಂಚಿತ್ತಿನ ವಾಸುದೇವರು ಕುಂಜಾರು ಗಿರಿತ್ತ ಗುಡ್ಡ ತರೆಟಿತ್ತರಿಗೆ ಅಮ್ಮ ಲೆಪ್ಪುನಾಗ ದಾದ ಮಲ್ಪುನೊಂದು ಗೊತ್ತವಂದೆ ಎತೋ ದೂರ ಉಪ್ಪುನಂಚಿತ್ತಿನ ಆ ಕುಂಜಾರು ಗಿರಿರ್ದು ಒಂಜೇ ಲೈಪುಗು ಲಾಗಿದು ಪಾಜಕದ ಕ್ಷೇತ್ರಗೂ ಬತ್ತದು ಅಂತವರಿಗೆ ಕಮ್ಮಿಡ್ಲ ಒಂಜಿ 1 ಕಿಲೋಮೀಟರ್ ದೂರ ಉಪ್ಪುನಂಚಿತ್ತಿನ ಆ ಕುಂಜಾರು ಗಿರಿರ್ದು ಪಾಜಕಗೆ ಲಾಗಿದೇರು ಪನ್ನಗನೆ ನಮ್ಮ ಆಲೋಚನೆ ಮಲ್ಪುಡು ಅಂಚಂಡ ಆಚೆ ಎಲ್ಲ ಬಾಲೆ ಉಪ್ಪುನಗನೆ ಎಲ್ಲ ಆಣು ಉಪ್ಪುನಗನೆ ವಿಶೇಷವಾಯಿನ ಕಾರ್ಣಿಕನು ಆರು ಮೆರಪಾದೇರು ಆ ಕುಂಜಾರು ಗಿರಿದ ಗುಡ್ಡ ತರೆಡ್ದು ಲಾಗಿದ್ದು ಆ ಪಾಜಕಗೆ ಊರ್ನಂಚಿತ್ತಿನ ಪೊರ್ತರು ಕಾರ್ದ ಪಜ್ಜ ಊರ್ನಂಚಿತ್ತಿನ ಪೊರ್ತರು ಅಲ್ಪದ ಬಂಡೆ ಕಲ್ಲಡು ಮೇರ್ನ ಪಾದದ ಗುರ್ತ ಬೂರ್ದುನ್ಗೆ ಆ ಪಾದದ ಗುರ್ತ ಇನಿಕ್ಲಾ ಉಂಡು ಅವೇನು ಮುಲ್ಪದ ಜನಕುಲು ಬಾರಿ ಭಯಭಕ್ತಿಡು ನಂಬೊಂದುಲ್ಲೇರು ಮುಲ್ಪದ ಜನಕಲ್ನ ಅತ್ತಂದಣ್ಣ ಮಧ್ವಾಚಾರ್ಯರನ್ನ ಬಗೆಟ್ ತೆರಿದಿನಕುಲು ಪಂಡ ಚಿತ್ತನ ಪಾತೆರದಾದ ಅಂದ ಬಂಡ ಎಂಚ ಆಂಜನೇಯ ಸ್ವಾಮಿ ಎಲ್ಲ ಆಣು ಉಪ್ಪುನಗನೆ ಬಾನ ಕುಡಿತಿನ ಚಿತ್ತನ ಜಗತ್ತಿಗೆ ಬಲ್ಪು ಕೊರ್ಪಿನ ಚಿತ್ತನ ಸೂರ್ಯದೇವರನ್ನೇ ತಿನ್ರೆ ಅಂದು ಆ ಫಲಾಂದಿ ಎನ್ನದವಿನ ತಿನ್ರೆಂದು ಚಿತ್ತನ ಪೊರ್ತುಡು ಇಂದ್ರದೇವರು ವಜ್ರಾಯುಧೋಡು ಕುಟುದು ತೀರ್ಥ ಪಾಂಡಲ ಆ ಬಾಲೆ ಬೊಕ್ಕ ಎಂಚಿತ್ತಿನ ಪವಡಲೆನೆ ಮೆರೆಪಾಂಡ ಅಂಚನೆ ಆ ಕುಂತಿನ ಮಟ್ಟೆಳ್ಳಿತ್ತಿನಂಚಿತ್ತಿನ ಭೀಮಸೇನೆ ಕೈತತ್ತದ ಬೂರ್ನಂಚಿತ್ತಿನ ಪೊರ್ತುಡು ಎಲ್ಲ ಬಾಲೆ ಉಪ್ಪುನಗನೆ ಭೀಮಸೇನೆ ತೀರ್ಥಬೂರ್ನಾಗ ಭೀಮಗ ದಾಲಾಪುಜಿ ಆಂಡ ಭೀಮ ಬೂರ್ನಂಚಿತ್ತಿನ ಬಂಡಕಲೆಂಚ ಪುಡಿಯಾಡ ಅವೇ ನಮೂನೆ ಆಚಾರ್ಯ ಮಧ್ವೆರ್ಲ ಎಲ್ಲ ಆಣಾದುಪ್ಪುನಗನೆ ಆತ ಎತ್ತರದ ಗಿರಿಡ್ದು ಲಾಗಿದ್ದ ತೀರ್ಥಬೂರ್ಂಡಲ ಅರೆಗ ದಾಲಾಪುಜಿ ಆಂಡ ಬೂರ್ದಿನಂಚಿತ್ತಿನ ಆ ಪೆಟ್ಟಿಗೆ ತೀರ್ಥಿತ್ತಿನಂಚಿತ್ತಿನ ಕಲ್ಲುಡು ಬಂಡ ಕಲ್ಲುಡು ಪಾದ ಕಲ್ಲುಡು ಆರ್ನ ಪಾದದ ಗುರ್ತಲು ಮೂಡುಣಿಗೆ ಇಂಚಿತ್ತಿನ ನನಲಾತ ಸಂಗತಿಲುಂಡು ಬಲೆ ಎಲ್ಲ ಮಧ್ವಾಚಾರ್ಯದ ಅಮ್ಮೇರು ಅರೆಗೂ ಸರಿ ಒಂದಕ್ಕೆ ಎತ್ತು
ಬೋರಿ ದುಂಬುಗು ಒಂಜಿ ಆಡ ಕಕ್ರಶೆಟ್ಟಿ ಪನ್ಪಿನರಡ ಒಂಜಿ ಉಂದಿಗೆ ತೊಂಡಿರು ಸಾಲ ಅವೇನು ಯಾರಿಗೆ ತೀರ್ಸಾರೆ ಆವಂದೆ ಆ ಇಪ್ಪಂದಿನ ಪೊರ್ತುಗು ಆರು ಬತ್ತದು ಎಂಕಿನಿ ಇನಿತ ಸಾಲ ಎಂಕಿನಿ ಈರು ಒನ್ನಾಲ್ಪೊಡೆ ಬಂದು ಸಂದಾಯ ಮಲ್ಪೊಡೆ ಬಂದು ಹಠ ಬಸದು ಕುಲ್ನಾಗ ಆರು ಅದಾಗ ಏನು ಬಂದಿರು ಮೇರು ಮಧ್ವಾಚಾರ್ಯರು ಅದು ಕಿಂಜ ಬಾಲೆ ಎಲ್ಲೆ ಬಾಲೆ ಅದು ಇಪ್ಪನ ಹೊರತು ಅಮ್ಮೇರಿಗೆ ಪಾಪ ಬಾರಿ ಭಂಗ ಹಾಕೊಂಡು ಬಂದು ಮೇಲೆ ಒಂಜಿ ಕಿಂಜ ಕೈಟ್ ಬಸದ ಅಲ್ಪನೆ ಬುರಿದಿನ ಒಂಜಿ ಫುಲ್ಕಟ್ಟೆ ಬಸತ್ತಿದ್ದು ಒಂದೇ ನೀಗೆಲ್ಲ ಈರ್ಗೆ ತೊಂಡಿಯ ಸಾಲ ಬಂದು ಅದನ್ನ ಶೆಟ್ರನ್ನ ಕೈಟ್ ಪಾಡುವೇರು ಆರಾವೇನು ಸೀದಾ ಪಸಂಬೋದು ಇಲ್ಲ ಪದ ಪೋಸನಾಗ ಐಟಿತ್ತಿನ ಫುಲ್ಕಟ್ಟೆ ಪೂರ ಒಂಜಿ ಬಂಗಾರದ ಒಂದು ಹಾಪುಂಡು ನಾಣ್ಯ ಹಾಪುಂಡು ಅಂಚಾದ ಅವ್ರನ್ನ ಸಾಲ ಒಂದು ಹಾಪುಂಡು ಸಂದೇಹ ಹಾಪುಂಡು ನಾನೇ ಭೀಮಸೇನೆ ಪಂಪಿನ ಒಂಜಿ ಮಾತೆರೆಗೆ ಗೊತ್ತಾವಡು ಪಂಪಿನ ಒಂಜಿ ಉದ್ದೇಶೋಡ ಅಥವಾ ಏನವ ಒಂಜಿ ಅತತ್ತು ಮಲ್ಲ ಕಲ್ಲು ಎರಡ್ಲ ಸಾಧಾರಣ ಅದು ಪಂದಾರ ಒಂದಿನ ಕಲ್ಲಿನ ಕೊಣದ್ದು ಆಯ್ತ ಮಿತ್ತದ ಅಲ್ಪೇರು ದೀಪೇರು ಅವು ಇನಿಕ್ಲ ಅಲ್ಪ ಉಂಡು ನಿಗಲು ಪಾಜಕ ಕ್ಷೇತ್ರ ಪೋಯರಡ ಅಲ್ಪ ಉಂಡು ಆಚಾರ್ಯ ಮಧ್ವರು ಪಾಜಕದ ಕ್ಷೇತ್ರಗಳು ಮಲ್ದಿನಂಚಿತ್ತಿನ ಪವಾಡೋಲು ಅತ್ತಂದಾಂಡ ಕಾರ್ಣಿಕದ ಸಂಗತಿಲು ಹೊಂಜಿರಡ್ಡತ್ತು ಅಪ್ಪೆ ಅಟಿಲು ಮಲ್ತದು ದಾದನ ಪಿದೈ ಒಂಚೂರು ಕೆಲಸ ಎತ್ತಿ ನಡೆದಾತರ ಪಿದೈ ಪೊಪ್ಪಿನಂಚಿತ್ತಿನ ಪೊರ್ತುಡು ತನ್ನ ಮಗಟ ಪಂಡ ವಾಸುದೇವಡ ಪನ್ಪೆರಿಗೆ ಆ ಪೇರು ಐಟ ಉಲಾಯ್ಡುಂಡು ಅಂಚೆನೆ ಅಲ್ಪ ಕೊಜಪ್ಪು ಉಂಡು ಐಕ್ ಆ ಕರಕ್ ದಾದಂಡಲ ಒಂಜಿ ಬಾಯಿದೀಲ ಆ ಕುದುಪೆಗೆ ದಾದಂಡಲ ಬಾಯಿದೀಲ ಅಲ್ಲ ಬೂರಂದಿಲಕ ತೂಲಾದ ಪಂದು ಪೋಪೆರಿಗೆ ಹಿರಬತ್ತದ ಅಪ್ಪೆ ತೂಪಿನಂಚಿತ್ತಿನ ಪೊರ್ತುಡು ಅಪ್ಪೆ ವೇದವತಿಗೆ ಆಚಿರಾಪುಣಿಗೆ ದಯಪಂಡ ತನ್ನ ಮಗೆ ಎಲ್ಲಿ ಆಣಡ ಪಂತಿನಿ ಆ ಕುದುಪೆದ ಮಿತ್ತೊಂಜಿ ಬಾಯಿದೀಲ ಅನ್ನುವಂತೀನಿ ಅಂಡ ಆಚಾರ್ಯ ಮಧ್ವರು ದಾದ ಮಲ್ದಿನಿ ಪಂಡ ಮೊಲ್ಲ ಒಂಜಿ ಬಾಂದ್ ಕಲ್ಲುನೆ ಪಾಸ್ ಕಲ್ಲುನೆ ಕಂತದು ಆ ಪೇರದ ಅಂಚನೆ ಕೊಜಪ್ಪದ ಕುದುಪೆದ ಮಿತ್ತಿಡು ದೀತೆರಿಗೆ ಆ ಕಲ್ಲು ಇನಿಕ್ಲೊಂಡು ಆ ಕಲ್ಲುನು ಇನಿತಾತು ದಿನೋಟು ದೇರ್ಪೊಡೊಂದಂಡ ಕಂಬಿಡ್ಲ 10 ಜನ ಕ್ಲವಿನ ಅಜಮಿಸ್ಕಾರ ಸಾಧ್ಯಜಿ 50 ಜನ ದೇರ್ಪುನಂಚಿತ್ತಿನ ಕಲ್ಲುನು ಒರಿ ಆಣು ಬಾಲೆ ಆನಿದ ಕಾಲೋಡು ದೆರು ಪನ್ನುಂಚಿತ್ತಿನ ಪಾತೆರ ಪನ್ನಗ ಅರ್ನ ಶಕ್ತಿ ಏತುಂಡು ಒಂದು ನಮ್ಮ ಆಲೋಚನೆ ಮಲ್ಪಡು ಅಂಚನೆ ವೈಷ್ಣವ ಧರ್ಮನು ಮಲ್ಪರೆ ಪಿದಾಡ್ನಂಚಿತ್ತಿನ ಪೊರ್ತುಡು ಅರ್ನ ಅಮ್ಮೇರು ಪನ್ಪೆರಿಗೆ ಅವು ಆತು ಸುಲಭ ಇಜ್ಜಿ ಈ ಎನ್ನಿನಾತು ಸುಲಭ ಇಜ್ಜಿ ಪಂಪಿನಂಚಿತ್ತಿನ ಪಾತೆರ ಪನ್ನಗ ಇಜ್ಜಿ ಖಂಡಿತವಾದ ಮಲ್ಪೆ ಪಂದು ಆಚಾರ್ಯ ಮಧ್ವರು ಪನ್ನುಂಚಿತ್ತಿನ ಪೊರ್ತುಡು ಅಂಚಂಡ ಒಂಜಿ ನುಂಗಿಲು ಕೋಲುನು ಈ ಜೋ ಮಲ್ಪಾಲ ಈ ಜೋ ಮಲ್ತನಂದಾಂಡ ನುಂಗಿಲ್ ಕೋಲು ಅಡಿಗೆ ಚಿಗುರುನಂದಾಂಡ ತೆಗುಳುನಂದಾಂಡ ನಿನ್ನ ಶಕ್ತಿಯ ನಂಬುವೆ ಪನ್ನುಂಚಿತ್ತಿನ ಪಾತೆರ ಪನ್ನಗ ಅವೆನು ನಿಜ ಮಲ್ಪಾದು ತೋಜಾದರು ಅಂಚನೆ ವಾಸುದೇವ ಪಂಡ ಮಧ್ವಾಚಾರ್ಯರನ್ನ ಪೂರ್ವಾಶ್ರಮದ ಪುದರು ಮಧ್ವಾಚಾರ್ಯರನ್ನ ಅಮ್ಮೆರು ದಾದನ ಒಂಜಿ ಪೊರ್ತುಡು ಬೋರಿ ದೆತ್ತೊಂಡ್ರೆ ಕಾಸಿ ಜಂದಿನಂಚಿತ್ತಿನ ಪೊರ್ತುಡು ಕಕ್ರ ಶೆಟ್ಟಿಡ ಸಾಲ ದೆತ್ತೊಂದವರಿಗೆ ಸಾಲ ಬೂಟರ ಸಾಧ್ಯಾವಂದಿನಂಚಿತ್ತಿನ ಪೊರ್ತುಡು ಕಕ್ರ ಶೆಟ್ಟಿ ಒಂಜಿ ದಿನ ಇಲ್ಲ ಬಾಕಿಲಿಗೆ ಬತ್ತದು ಎನ್ನ ಸಾಲ ಬೂಟ ಅಂದು ಇರು ಮನಸ್ಸು ಮಲ್ಪರೆ ಬಲ್ಲಿ ಪನ್ನುಂಚಿತ್ತಿನ ಪಾತ್ರವಂತರಿಗೆ ಮಧ್ವಾಚಾರ್ಯರನ್ನ ಅಮ್ಮೆರೆಗೆ ಮಂಡೆ ವೆಚ್ಚಾಪುಣು ದಾದ ಮಲ್ಪನು ಕೊರ್ರೆ ಕಾಸಿಜ್ಜಿ ಅಂಡ ಕಕ್ರ ಶೆಟ್ರು ಅಟಕೊಟ್ಟೊಂದುಲ್ಲೇರು ಇಂಚಿತ್ತಿನ ಪೊರ್ತುಡು ಎತೆಟಿತ್ತಿನಂಚಿತ್ತಿನ ಅಮ್ಮೆರಡ ವಿಚಾರವನ್ನು ತೆರೆಯೊಂದು ಮಧ್ವಾಚಾರ್ಯರು ಕಕ್ರ ಶೆಟ್ಟಿನ್ಲೆತ್ತದು ಒಂಜಾತ್ ಪುಲ್ಕಟ್ಟೆಲೇನು ಕೊರಿಯರಿಗೆ ಹೋದು ತೂನಗ ಕೈಟಿತ್ತಿನಂಚಿತ್ತಿನ ಪುಲ್ಕಟ್ಟೆ ಬಂಗಾರಾದಿತ್ತಿನ ಪಂಪಿನಂಚಿತ್ತಿನ ಕಥೆಲ ಉಂಡು ಆ ಪುಲ್ಕಟ್ಟೆ ಪಂಪಿನವು ಮೋಕ್ಷದ ಒಂಜಾತ್ ಫಲಾದಿತ್ತಿನ ಪನ್ನಂಚಿತ್ತಿನ ಸಂಗತಿಲ ಆಚಾರ್ಯ ಮಧ್ವರ್ನ ಬದುಕದ ಸಾಧನದ ನಡೆಟ್ಟು ನಂಗೆ ತಿಕ್ಕೊಂಡು ಇಂಚಿತ್ತಿನ ಸುಮಾರು ಕಥೆಗಳು ಮಧ್ವಾಚಾರ್ಯರನ್ನ ಬದುಕಟ್ಟು ನಡತನು ಅಂಚನೆ ಮಧ್ವಾಚಾರ್ಯರನ್ನ ಈ ಸಾಧನೆ ಕಾರ್ಣಿಕನು ತೂವರೆ ಆವಂದೆ ಒರಿ ರಕ್ಕಸೆ ಮಣಿವಂತ ಪನ್ನುಂಚಿತ್ತಿನ ರಕ್ಕಸೆ ಮಧ್ವಾಚಾರ್ಯರನ್ನ ಕೆರೆ ಅಂದಾಜು ಮಲ್ಪೆಗೆ ಉಚ್ಚದ ರೂಪಡುವತ್ತದು ಉಚ್ಚುದ ರೂಪಡು ಕೊಡತ್ತದು ಅರೆನ್ನು ಕೆರಡು ಪಂದು ಅಂದಾಜು ಮಲ್ಪನಂಚಿತ್ತಿನ ಪೊರ್ತುಡು ಮಧ್ವಾಚಾರ್ಯರು ಆ ಉಚ್ಚದ ರೂಪೊಡಿತ್ತಿನಂಚಿತ್ತಿನ ರಕ್ಕಸನೆ ಕೆರ್ದು ಅಲ್ಪ ಧರ್ಮನು ಸಾಂಗಮಲ್ತೆರು ಪನ್ನಂಚಿತ್ತಿನ ಕುಡಂಜಿ ಕಥೆಲ ಉಂಡು ಇಂಚಿತ್ತಿನ ಮಾತ ಕಥೆಕ್ಲೇನ್ ಕೆನ್ನಗ ಮುಲ್ಪ ನಡೆದಿನಂಚಿತ್ತಿನ
ಕತೆಕ್ಲೆಗ್ ಆಧಾರಲು ಇನಿಕ್ಲ ಉಪ್ಪುನೆಂತುನಾಗ ನಮ್ಮ ಬಾಡಿ ಬರ್ತಿನ ಶಬ್ದ ಎಲ್ಲ ಕತೆ